ಕೆಂಪು ಕೆಂಪು ಅಂಡಿ. ಕಣ್ಣಿಲೆ ಕಸಾಯ ಗತ್ತೆ. ಹ್ಮ್. ಕಣ್ಣಿಲೆ ಕಲಿಸುಗ. ಸರಿ, ನಮ್ಮ ಇತ್ತೆ ಅರ್ತಿದ ಓಲೋ ದೆಪ್ಪುನಿ. ಮುಳ್ಳು ಮುಳ್ಳು ಮುಳ್ಳು. ಕೋಲಿ ಪಂಜಿ ತಿಂತಿನ ಚಿಪ್ಪು ಚೂರು ಮಂತು ಬಾರ್ದುಂಡು. ಆಯ್ತಾ, ಕೈತಲೊಂಜಿ ನಾನೊಂಜಿ ಉಂಡು. ಅವು ಇಂಚ ದಕ್ಕನಾಗ ಆ. ಈ ಪೆದ ಸಾಲು ಬುಡ್ದು ಆ ಪೆದ ಸಾಲು ಇಂಚ ದಕ್ಕನಾಗ ಇಡಿಕ್ಕ ಗೊತ್ತಿಗೆ ಅವು. ಅಂಚ ಚಾದ ಕೆತ್ತೆ ತಂದದ, ಚಾದ ಕೆತ್ತೆ ಪಂದ್ ಫಸ್ಟ್ ಮಾತ ಈಗ ಮಾತ ಚಾದ ಕೆತ್ತೆ ಪನೊಂದು ಇತ್ತೆರಿಗೆ. ಕಣಿಲೆ. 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 ಆಸೆಗೆ ತಕ್ಕ ತಿಕ್ಕಂಡ. ಇಂದು ಇಂಚಿನ ಒಂದು ತೋಜುಂಡು. ಇಂಕ ಬಾತ್ಕೋಳಿದ ಲೆಕ್ಕ ಒಂಜಿ ಪಕ್ಕಿ ಒಂಜಿ ಕುಲ್ಲಿ ಲೆಕ್ಕ ತೋಜುಂಡು. ಆ ಬರ್ಸ ಪನ್ಪು ಲೆಕ್ಕ ಇಜ್ಜಿ, ತೋಡುಡು ನೀರು ಮಾತ. ಇಂಚಿನ ಮಂದಾರತ್ತ. ಮಂದರೆ ದೈ ಮಂದರೆ. ಆ, ಪಲ್ಲೆ ಅಂದೆ. ಪೂರರೆಗ್ಲ ನಮಸ್ಕಾರ. ಆ, ಮಲ್ಲೆ. ನಮಸ್ಕಾರ, ಬರ್ಸೋಗಿ. ಬರ್ಸೋಗ. ಬರ್ಸೋಗು ಎನ್ನೆಲ್ಲ ಸೊರಕೆ. ಅಂದೆ. ಅಂದೆ. ಅಂಚೆ ನಮ್ಮ ಕೆತ್ತೆ ಕೆತ್ತೆ ಮತ ಬೋಡು ಕಸಾಯಗು ಪಂಡ ಬೇಂಗೆದ ಎರ್ಪೆದ ಬೊಕೋ ಗೋಲಿದ ಅವು ದೂರ ಉಂಡು ಒಂಚೂರು. ಆರ್ತಿದ ಮತ ಬೋಡು. ಅಂಚೆ ನಮ್ಮ ಐತೆ ಒಂದಲ್ಲ ಒಂಜಿ ಸೈಡ್ ಬರ್ಸಲ ಬರೋನುಂಡು. ಆ, ಪಲ್ಲೆ ಅಂದೆ. ಕೇಂಡೇರ ಅಂದ. ಸರಿ, ತೂಲಿ, ಇದು ಗೋರಿದ ಗೂಡುದ ಉಲೈ ಬಾಜಿರ ಪೂರ ಕೊಡ್ತುದುಂಡು. ಅರೆಗಲದ ಇತ್ತೆ ಬರ್ಸತೆ ಪೂರ ಕೊಡ್ತದ ನನ್ನ ಬಾಜಿರಾವ್. ಹ್ಮ್, ಸರಿ, ತೂಲಿ ಕೋರಿಲ ಪೂರ. ಪೊಯ್ ಕಂಡದಲ್ಪ ಪೋಂದುಲ್ಲ. ಜಾರುಲ್ಲ. ಓ, ಜಾರುಂಡು ಸ್ಟೆಪ್ ಮೆಲ್ಲ ದೀಡವು ಬಾ. ತುಲೆ ಕತ್ತಿ ಕೈಟ್, ಕತ್ತಿ ಕೈಟ್. ವರ್ಷ ಬತ್ತನ ಒಂದು ಜೋರು. ಹ್ಮ್. ಆ, ಬರ್ಸ ಪನ್ಪು ಲೆಕ್ಕ ಇಜ್ಜಿ, ತೋಡುಡು ನೀರು ಮಾತ. ಇಂಚಿನ ಮಂದಾರತ್ತ. ಮಂದರೆ ದೈ ಮಂದರೆ. ಮಲ್ಪುಗ ತುಪ್ಪುನಗ. ಇದು ರಥಪುಷ್ಪ ಏತಲ ಉಂಡು ತುಲೆ. ಹ್ಮ್, ಬರ್ಸದ ಟೈಮಲ್ಲಿ ಜಾಸ್ತಿ ಆಯ್ತು ಅಪ್ಪನ ಶೋಕ್ ಉಂಡು. ಹ್ಮ್. ಇಂದು ಇಂಚಿನ ಒಂದು ತೋಜುಂಡು. ಇಂಕ ಬಾತ್ಕೋಳಿದ ಲೆಕ್ಕ ಒಂಜಿ ಪಕ್ಕಿ ಒಂಜಿ ಕುಲ್ಲಿ ಲೆಕ್ಕ ತೋಜುಂಡು ಮಲ್ಲ. ಅಂದು ನೇಲೇಜಿ ಕುಲ್ಲೆಕ್ಕ ತೋಜುಂಡು. ಫಸ್ಟ್ ಸಡನ್ ತೂನಗ ನಮ್ಮ ದಾದನ ಇಂದೆನ್ಯ ಈತ ಮಲ್ಲ ಪಕ್ಕಿ ಓಲ್ತಪ್ಪ ಅಂದ್. ಬೊಕ್ಕ ತೂನಗ ಈ ಪಿಲ್ಲೆ ಬಣ್ಣ ಸರಿ ಬರ್ತದೆ. ಪಂಪವು ಫುಲ್ ನೇಜಿ ಮುಲ್ಲಂಕೋಲತೆ. ದೈ. ತೂವಲಿ ಬರ್ಸಲ ಅರ್ಥ. ಅವಲಾ. అవును అవును, ಅವು ಇಂಚ ದಕ್ಕನಾಗ ಈ ಪೆದ ಸಾಲು ಬುಡ್ದು ಆ ಪೆದ ಸಾಲು ಇಂಚ ದಕ್ಕನಾಗ ಇಡಿಕ್ಕ ಹೋತಿಗೆ ಅವು ಇಂಚದ ಒಂಜಿ ಬಂಕ್ ಲೆಕ್ಕ ಆಪುದಲ್ಲ. ಅಂಚ. ಅವು ಇಳಿದು ಬೋತುನ ಅಂದ್ರೆ. ಅದು ಮೇರೆಗೆ ದಾದ ಮತ ತೋಜುಂಡು. ಇಂಕ್ಲ ಬೇಂಗೆದ ಕೆತ್ತೆಗೆ ಬೈದ. ಬೇಂಗೆ ಬೋಡು ಕಸಾಯಕ್ಕೆ ಇಲ್ಲ ಉಂಡು. ಅಂಚೆ ಬುರುಂಡ ಸೀದಾ ಕದ ನೆಕ್ ಇಂಚಿನ ಕಂಡೋಗು ತಿತ್ತು ತೂದೆ ಪೋಡಾಪುಂಡು. ಇದು ಬೇಂಗೆದ ಮರ. ಆಲ್ರೆಡಿ ಕೆಲವು ವೀಡಿಯೋಡ್ ಮಾತ ತೋಷ್ಪದೆ. ನೆತ್ತೆ ಕೆತ್ತೆ ಬೋಡು. ಕೊಯ್ದು ನೆಟ್ಟು ದಾಲ ಇಜ್ಜಾಂದು ಈ ಮರಟ್ಟು ಕಟ್ಟು ಕಟ್ಟದೆ. ಅದೇ. ಪೂರ ಕೊನೊಪೇರಿತ್ತೆ ಪೂರೆಲ್ಲ ಕೊನೊಪೇರಿತ್ತೆ. ಅದೇ ಆ ತೊಟ್ಟೆದಾಲ ಕನ ಇದ್ದೀಜ ಅದೇ ಖಾಲಿ ಕೈಟ್ ಬತ್ತೆ. ಉಂಗುಂದಾಂಡಲ ಎಡ್ಡೆ ಅಪ್ಪಚಿ. ಹ್ಮ್ ಸರಿ, ಒಂಚೂರು ಕೊರ್ತಾನಾಗ ಒಂಚೂರು ಕೆಂಪು ಹರ್ಕೊಂಡವು. ನಾನೊಂಜಿರ ಬತ್ತದ ಕೊನೊಕ್ಕ. ಹಾ ಸರಿ. ಒಂದು ಬತ್ತುಂಡು. ಹ್ಮ್. ನಾನೊಂಜಿ. ಹೊರಪೋದು ಎಂಚಿನೆಕ್. ಕಣಿಲೆ. ತುಯೆ ತುಕನ. ಪೋಯ್ ಬರಿ ನೆಟ್ಟ ಚೆಕ್ಕಿದಿ ಕಣ ನೆಟೇನೆ ಬರ್ಕನ. ಹಾಂ ಸರಿ. ನಮ್ಮ ಕನಿಲೆ ಕನಿಲೆ ಇತ್ತನ್ನತ್ತೆ ಅವಳು ತೂಯರ ಪೋಂದಿಲ್ಲ. ಕನಿಲೆ ಇತ್ತನಂದಾಂಡ ದೆಪ್ಪರೆ ಇಜ್ಜಿನಾಂಡ ಇಜ್ಜಿ. ಕೊಟ್ಟೆ ಮುಳ್ಳ, ಕೊಟ್ಟೆ ಮುಳ್ಳು ಏತಲ ಉಂಡು. ಅಂದು. ಪೂರ ಅವೇ ಅಂಡಿ ಉಣಾರ್ದ ಐಕ್ ಬಲ್ಲುದಲೆಕ್ಕ ಪೋದು ಸುತ್ತುದು ತುಲ್ಲ. ಸುತ್ತುದನ್ನತೆ ಏತಲ ಉಂಡು. ತಿತ್ತು ತೂದೆ ಪೋಡವು ಕೆಸರೆಲ್ಲ ಉಂಡು, ಜಾರುಂಡು. ಇಂದು ಪೇರಂಗ ಇದ್ದದೆ. ಹಾಂ ಸರಿ. ಪೂರ ತಲಕ್ಕೆ. ಎಲ್ಲಿ ಆಯ್ತಂಡ? ಅವು ಮಲ್ಲ ಆತನ ಅವು ಬುಲೆದುಂಡು. ಹ್ಮ್. ಅಂದ್ ಮುರಣಿ ಸಪುರ ಇತ್ತನತ. ಅವು ಮಲ್ಲ ಆತನ ಅವನ ಬೊಕ್ಕ ವೈಜಾತ ನಮ್ಮ ಇಂಚಿ ಬರ್ಸ ಬೊಕ್ಕ ಪುರ್ಸ. ಹಾಂ ತಿಕ್ಕುದು ಉಪ್ಪುಂಡು. ಅವು ಮತ್ತು ಅವು ತೂತು ಜನಮ್ಮ ಅವು ಸುಲಭ ಇತ್ತು. ರಡ್ಡು ಉಂಡು. ಬೊಕ್ಕ ಯಾನೆ ಪೋದಿನಿಕ್ ಪತ್ತು. ಇಂದ ಹೌದಲ್ಲ ಮುರಣಿ ಬೊಡ್ಚಿಂದು ಬುಡ್ದು ಬತ್ತೀನಿ. ಬೊಕ್ಕ ದೆಪ್ಪುಗ ಅಂದ್ ಅವ ಏತ ಉದ್ದ ಆತಂದು ಅಂದೆ ಇಂದು ಎನ್ನ ಕನಿಲದ ವೀಡಿಯೋಡು ಉಂಡು. ಇಂದು ಈತ ಎಲ್ಲೈತಿ ಇತ್ತು ತೂಲೆಗ್ ಏತ ಮಲ್ಲ ಆತಂದು ಬೇಗಿಂದ ಆಪುಂಡು ಮಲ್ಲ ಆಪುಂಡು ಬಗ್ಗುದುಂಡು. ಇಂದು ಅವಳುಂಡು. ಹ್ಮ್. ಅವಳೊಂಜಿ ಉಂಡು ದೆಪ್ಪುಗನ ಬೊಡ್ಚದು ಒಂದಿಲ್ಲ ಐತ ಸೈಡ್ಗೆ ಅಪೆದ ಅವ ಮಲ್ಲ ಆತನ ಅಂದ್ ಬೊಡ್ಚ ಬುಲೆ ದುಪ್ಪ ಬೊಡ್ಚು ಬಾ. ಫುಲ್ ಅವೇ ಉಪ್ಪುಂಡು ಬಿದಿರ್ದ ಹೋಳಿ ಕಂಗ್ ಕಗ್ಗತ್ತಲು. ಬರ್ಸಾತನ ಮಾತ್ರ ರಗಡ ತೂತಿಜೇರಾ ಅಂದ್. ಅವಳತೆ ಇಂದ ಅವಳು ತೋಲಿ ಫ್ಲ್ಯಾಶ್ ಇಂದ ಆಪುಜಿ ಝೂಮ್ ಆಪುಜಿ. ವಾ ವಾ ಬಲ್ಲೆಡು ಪೋಂದುಲ್ಲ. ತಿಂಡಾಕೊನಪ್ಪನಿ ಇಜ್ಜಿನಾಂಡ ಬೊರ್ಚಿ ನಮಕ್. ತೋಲಿ ಪಂಜಿ ತಿಂತಿನ ಚಿಪ್ಪುರು ಚೂರು ಮಂತ್ ಪಾಡ್ದುಂಡು. ಐತ ಕೈತಲೊಂಜಿ ನನೊಂಜಿ ಉಂಡು ತೋಲಿ ಪೆದ ಸೈಡ್ ಸೈಡ್ ಆ ಸೈಡ್ ಉಂಡು. ದೆಪ್ಪೆರ್ ಅವೆನ್. ದೆತ್ತೊಂದು ಉಲ್ಲೆರ್ ಬಲ್ಲೆ ಸುಮಾರು ಬಲ್ಲೆ. ಮುಳ್ಳು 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 ತೂವಲಿ ಒಂಜಿ ಕನಿಲ ತಿಕ್ಕಂಡು ಲತ್ತ್ ಫಸ್ಟ್ ಒಂಜಿ ಮಂತದ ಐತ ರೆಸಿಪಿಯನ್ನು ಆಲ್ರೆಡಿ ಪಾಡ್ರೆ. ಬಾ ಬಲ್ಲೆ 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 ತೂಲೆ. ಅಂದೆ ಕಣಿಲೆ ಆಸೆಗೆ ತಕ್ಕ ತಿಕ್ಕಂಡ. ಹ್ಮ್ ಸರಿ ಪೋಯ್. ಆ ಬಾ ಕುಡಲ ನಾಡೊಂದೇ ಉಲ್ಲೇರಾರು. ತಿಕ್కుండా ಇಚ್ಚ ಇಂಚಿ ಇಂಚಿ ಇಂಚಿದದು ಕಣ್ಣಿಲೆ ಪತ್ತೊಂದು ಯಾನ್ ಇಂಚಿನ ಬೂರು ನಿಂದೆ. ಜೊತೆ ಹ್ಮ್ ತೇಂಚಾಂಡಲ ಇತ್ತಂಡ ದಿಪ್ಪುಲು ಇತ್ತಂಡು ಉಪ್ಪುಂದ ನೀರು ಪನ್ಪುನಿ అని ದೆಪ್ಪರೆ ಆಯ್ಜಾಂಡ ಅವು ಏತು ಮಲ್ಲ ಆತಂಡಿತ್ತೆ ಮಾಡ್ತದಂಡ ಅವಳೆ ನಾಡಿಟ್ಟುಪ್ಪು ದೆಪ್ಪರೆ ಬಂಗ ಇಂದು ಸುಲಭ ಇತ್ತು ನಮ್ಮ ಬೊಚ್ಚಿ ಎಲ್ಲ ಐತಾರ ಮತ್ತೆ ಕೊನದು ಮುಂಗು ಇತ್ತು ತಾವು ಬಜ್ಜಿ. ಮೂಲು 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 ಉಂಡು ಕನಿಲೆ I ಒಮ್ಮಿಲ್ಲ ಚುಚ್ಚು ಆ ಯಾವತ್ತೆ ಪೊಯ್ ಕೆತ್ತೆಲ್ಲ ಕನಾಯರುಂಡತೆ ಅದೇ ಬರ್ಸಲ ಪನಿ ತಂದುಂಡು ಐಟ್ ಇಜ್ಜಿ ತೂಯೆ ತೂಯೆ ಅವು ಪೂರ ಮಲ ಮಲ್ಲ ಆತಂಡು. ಹಾಂ ಹ್ಞೂ ನಾನೊಂಜಿ ತಿಕ್ಕಂಡು. ಹ್ಞೂ ಬರ್ಪುಂಡತೆ ಅಂದ ಅಂದು. ಉಂಡಾ ಆ ಬಲ್ಲೆಡಿ ಆ ಅವು ಅವಳೊಂಜಿ ಉಂಡು. ಹ್ಞೂ ಲತ್ತೆ ಅವು ಬೆದುರು ಕಂಡೆ ತಂದು ಹ್ಞೂ ಹ್ಞೂ ಅಂಚೆ ಗಟ್ಟಿ. ಎಂಕ್ಲೆ ಚಾದ ಕೆತ್ತೆ ಬೋಡು ಅಂಚ ಚಾದ ಕೆತ್ತೆ ತಂದದ ಚಾದ ಕೆತ್ತೆ ಪಂದ್ ಫಸ್ಟ್ ಮಾತ ಈಗ ಮಾತ ಚಾದ ಕೆತ್ತೆ ಪನೊಂದಿತ್ತೆರಿಗೆ ಐತ ಪುದರ್ ನೋಣಿ ನೋಣಿದ ಮರ ದೈ ಪನ್ಪೆರತೆ ಆಯ್ತಾ ಬಾರಿ ಎಡ್ಡೆಗೆ ಕೈಕಾರ್ ಬಚ್ಚಿನೇಕ ಮಾತ ಅಂದ ಅಂದೆ ಇಂಚಿ ಪೊಯ್. ತೋಷ್ಬಲೆ ಇಂಚಿನ ಮತ್ತ ಕೆತ್ತೆ ರಡ್ ಕಣಿಲೆ ಒಂದು ಚಾದ ನೋನಿದ ಕೆತ್ತೆ. ನೋನಿದ ಕೆತ್ತೆ ಹಾ. ಚಾದ ಬೇಂಗದ ತುದೆಗೆ ನೆಟೆತೆ ಇಂಚಿನ. ಹಾ. ಚಾದ ನನ್ನ പേര് ನೋನಿದ ಬೇಂಗದ ಕಣ್ಣಿಲೆ. ಬೇಂಗೆದ ತುಲೆಗೆ ಕೆಂಪು ಕೆಂಪು ಅಂಡಿ. ಕಣ್ಣಿಲೆ ಕಸಾಯದತ್ತೆ. ಹ್ಮ್. ಕಣ್ಣಿಲೆ ಕಸಾಯ. ಸರಿ ನಮ್ಮ ಇತ್ತೆ ಅರ್ತಿದ ಒಲ್ಲೋ ದೆಪ್ಪುನಿ. ಆಗ್ತದೆ ಇಲ್ಲ ಅಂತ. ಹಾ, ಈ ದಿನ ಅಲ್ಪ ಉಂಟು ನಿನ್ನ ಒಂಚೂರು ಕೊನಕ್ಕ. ಹಾ ಸರಿ. ಬೊಕ್ಕ ನಾನೊಂಜಿನ ಪೂತ ಇದು. ಹಾ ಅರ್ತಿ ಅರ್ತಿದ ಕೆತ್ತೆ. ಕಣ್ಣಿಲ್ಲ ಹಾಕೊಂಡು ಮಾಡಿದೆ ಯಾವ ಯಾವತ್ತೆ ಬರ್ಸಲ ತೋಜಿ. ಬರ್ಸಲ ತೂಲಿ. ಮರಲ ಬರ್ತದೆ ಬೆಕ್ಕುಗ ಯಾವ ತೂಲಿ. ಬೆಕ್ಕ ಕೆತ್ತೆ ಎಲ್ಲ ಬಲಿಕ್ರೆ ಎಲ್ಲ ತುಂಡು ಕೊಡೋದು ಆಗ್ತದೆ ಅಲ್ಪಾಡ್ದು. ಓವೇನ ಏರ್ಪೆದ. ಏರ್ಪೆದ. ಹಾ ಸರಿ. ಈಗ ಬರ್ಸ ಆಗ್ತದೆ ಬರ್ಸ. ಅಂದ ಹಾ, ಏರ್ಪೆದೆ. ಬರ್ಸ ಬರ್ಸ ಜೋರು ಬರ್ತದೆ ಬರ್ಸ. ಉಪ್ಪು.